ಬರ್ಡ್. ಕಟ್ಟಿಗೆ ಅಲ್ಲೇ ಮೊಸಳೆಲೆ. ಮೋಸ್ಟ್ಲಿ ಅಲ್ಲ, ಕಟ್ಟಿಗೆ. ಕಟ್ಟಿಗೆ ಅಲ್ಲಲೇ, ಮೊಸಳೆ ಪಂಡ ಪಿಲಿಕುಲೋಡು ಮೆಟ್ರೋಡು ಕುಲ್ದ ಮೆಟ್ರೋಡು ಇಲ್ಲ. ಯಾನಿಕ್ಲ ಮೋಕೆದ ತನ್ವಿ ಸುವರ್ಣ ಫನ್ ವಿತ್ ತನ್ವಿ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಂಗ್ಲ ಮೋಕೆಡ್ ಎದುಕೊನೊಂದಿಲ್ಲ. ಇನ್ನಿತ ವಿಷಯದಾದ ಪಂಡ ಮೇರುಲ್ಲಿರತ್ತೆ ಶಿರ್ಸಿದಾರು ಆರ್ ಅಲ್ಪ ಪೋಸ್ಕೊನೊಂದಿಲ್ಲಿರತ್ತೆ. ಆರು ಮೂಲು ಒನ್ ಇಯರ್ ಆಂಡ್ ಬೇಲೆ ಮಂತೆರ ಸ್ಟಾರ್ಟ್ ಮಂತದ್ದು. ಸೊ ಆರು ಊರು ಪೋಪುಂಡನ ಮೂಲು ಬುಡ್ದು. ಸೊ ಎಂಕ್ಲ ಮುಲ್ಪ ದಾದಂಡಲ ಪ್ಲೇಸ್ ತಿರ್ಗೆರೆ ಪೋಯಿ ಪಂಡದು ಅಂಚ ತಿರ್ಗೆರೆ ಪೋವೊಂದುಲ್ಲ, ಪಿಲಿಕುಲಾಗ ಪೋಡುಂದೇನೊಂದಿಲ್ಲ. ಸೊ ಇನ್ನಿತ ವ್ಲಾಗ್ ಪಿಲಿಕುಲದ ಕಡೆಕ್ ಭಾಗ್ಯ ಮೇರೆ ಪೋಪುನ್ ನೋಡಿ ಈ ಕಡೆ. ಯಾರಲ್ಲ ಹುಡುಗಿ? ದೆವ್ವ ಇದ್ದಂಗವಳೆ, ಒಂದ್ ಮಣ ಮೇಕಪ್ ಹಾಕೊಂಡು. ಬೊಕ್ಕ ಆರ್ಲ ಶಿರ್ಸಿದ್ದಾರೆ ಗೊತ್ತುಂಡತೆ ನಿಕ್ಲಿಗೆ ಆರುಲ್ಲೇರು. ಬೊಕ್ಕ ಮೇರು ಅಚ್ಚ ದಿಕ್ರೆ ಮೇರ್ ಬರ್ಪುಜೇರ್, ಮೇರ್ ಬರ್ಪುಜೇರ್. ಮೇರು ಮಹಾರಾಷ್ಟ್ರನ इंसल्ट नहीं है रे, इंसल्ट नहीं किया. ಓ ಅಂದಿಗೆ ಎರಡ ಪಾಪ 100 ರೂಪಾಯಿ ಇಪ್ಪುನ್ಗೆ ಅಂಚದ. ಮೂಲು ದಿಂಪ ಆಮಿಟೇರವು ಕಲ್ಲಿ ಅಂಚಿ ಪೋಯಿನಿ ಅಂಚ. ಓಕೆ, ಬಲೆ ಬಲೆ ಪೋಯ್ ಗೈಸ್. ಮೇರ್ ಹೇರ್ ಕಟ್ ಮಂದಿನಿ. ವಿಷಯದಾದ ಪಂಡ ಮೇರ್ನ ಲಾಂಗ್ ಹೇರ್ ಇತ್ತು, ನಿಕುಲ್ ತೂದಿಪ್ಪರ್. ಸೊ ಆರ್ ಹೇರ್ ಡೊನೇಟ್ ಮಂದೇರು, ಮಲ್ಲ ಸಾಹಸ ಮಂದೇರು. How you feel? Hair going ಪೋಂಡು, ಪೂರ ಪೂರ ಪೋಂಡು. ಡೊನೇಟ್ ಮಂದೇರು ಕ್ಯಾನ್ಸರ್ ಪೇಷಂಟ್ ಡೊನೇಟ್ ಮಂದ. Tell, tell. That girl is happy now. Yeah. So we happy. ಆ ಪೊನ್ನು ಹ್ಯಾಪಿ ಅದಿಪ್ಪಲ್ಲ ತಾರ್ನ ಹೇಳ್ದು ದೆತ್ತೊಂದಿನ ಪೊನ್ನು ಅಂತ ಪನ್ಪುನಾರ್ ಅತ್ತಿರ್ಲ. ಕೊಡೆ ಬುಡ್ದು ಪೋದಿತ್ತೀರ ಇಂಕ ಕೊಡೆ ಬರೋದಿಲ್ಲ ಅಂತ ಇಂಕ ಅರ್ಧ ಪೋದಾದಿತ್ತು. ಕೊಡೆ ಪತ್ತೊಂಬರ ಬರ್ತೀನಿ. ಓಕೆ. ಕಿಲೋ ಭತ್ತ ಪಿಲಿಕುಳ ರೀಚ್ ಆಯ. ಝೂ ಬೊಕ್ಕ ಎಕ್ಸಿಬಿಷನ್ ಟಿಕೆಟ್ ಮಲ್ತಾಂಡ್. ಇತ್ತೆ ಝೂ ತೂಯರೆ ಪೋಂದುಲ್ಲ, ಬರೋದಿಲ್ಲ ಪೂರ. ಬಲೆ ಬಲೆ ಗಾಯ್ಸ್. ನಮ್ಮ ಪಿಲಿಕುಳ ಪೋಯಿ. ಗರಿನೇ ಇಲ್ಲ, ಎಲ್ಲ ಉದುರ್ಸ್ಕೊಂಡ್ಬಿಟ್ಟಿದೆ. ವಾವ್, ಬಿಳಿ ನವಿಲು. ಎಂತಾಗಿದೆ? ದೆಕ್ಕೋಡು ವಾಷಿಂಗ್ ಮಿಷಿನ್ ಪಾಡ್ದು. ಇಲ್ಲ, ಎಂತದ್ದು ಉಂಟು. ಅಂದಿಯಾ? ಇಲ್ಲೆಂತ ಉಂಟು? ಮಂಗನವ್ರು ಮಾರ್ರೆ. ಅಯ್ಯೋ. ಇಲ್ಲಿ ಗೂಬೆ ಉಂಟು ಅನ್ಸ್ತದೆ. ಅದಲ್ಲಿ ಅದಲ್ಲಿ ಕುತ್ಕೊಂಡದ್ದು. ಇಲ್ಲೇ ಉಂಟು, ಅಲ್ಲೇ ನೋಡ್ತೇವೆ. ಅಲ್ಲೆಲ್ಲ ಇಲ್ಲೇ ಉಂಟು ನೋಡು ಗೂಬೆ. ಗಿಡ್ಗ, ಗಿಡ್ಗನೇನದು? ಎಂತದದು? ಹದ್ದು ಎಂತದೇನೋ, ಸರಿ ಬರ್ತಿಲ್ಲ. ಏ ಬಿಟ್ರು ಯಾರೋ, ಹೋಯ್ತದು. ಅವು ಎಂದಾದನ ಪೋಂಡು. ಓ ಪಿದೈದ ಪಕ್ಕಿ ಅವು. Emotional damage. ಹಾಡು ಹೇಳಿ ಒಂದು. ನಾಟ್ಯ ಮಯೂರಿ ತಿರುಗೆ. ಒಂದು ಸಲ ತಿರುಗಿ. ಇನ್ನು ಸ್ವಲ್ಪ ಸ್ವಲ್ಪ ಸ್ವಲ್ಪ. ಸ್ವಲ್ಪ ತಿರುಗು ಪ್ಲೀಸ್, ತಿರುಗು. ಅಯ್ಯೋ, ಪ್ಲೀಸ್ ಪ್ಲೀಸ್ ಪ್ಲೀಸ್, ಈ ಕಡೆ ತಿರುಗು. ಹಂಗೆ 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 ಹಂಗೆ. ವಾವ್, ತಿರುಗ ಪ್ಲೀಸ್, ತಿರುಗ. ನಮ್ಮೊಂದು ಕಂಟೆಂಟ್ ಸಿಗ್ತದೆ, ತಿರುಗ. ಒಂದ್ಸಲ ತಿರುಗು ನೋಡುವ, ಹೆಂಗ್ ಕಾಣ್ತಿದ್ದೆ ಹೇಳಿ. ಅದು ಮುಚ್ಚ. ಅಯ್ಯ, ಮುಚ್ಚಬೇಡ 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 ಮುಚ್ಚಬೇಡ, ಪ್ಲೀಸ್ ಮುಚ್ಚಬೇಡ ಮಾರೈತಿ, ಪ್ಲೀಸ್. ಹೋಯ್ತು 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 ಹೋಯ್ತು. ಏ ಬೇಡ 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 ಬೇಡ. ಬೇಡ, ಪರವಾಗಿಲ್ಲ, ಮೇಲೆ. ಏ ಬೇಡ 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 ಬೇಡ, ಮೇಲೆ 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 ಮೇಲೆ. ಅದು ತಿರುಗಿಸೇ ಇಲ್ಲ. ಚಿಕ್ಕ ಚಿಕ್ಕ, ಅಲ್ಲೂ ಅಲ್ಲೂ, ಆ ತುದಿಗೆ ಹೋಗು. ವಾ, ಏ ಬಿಡಿಸ್ತು ಬಾರೆ ಭಾಗ್ಯ. ಅಯ್ಯೋ, ಅದು ತಿರುಗುದ್ ನೋಡಿ, ಎಷ್ಟು ಸೊಕ್ಕಿರ್ಬೇಕು ಅದಕ್ಕೆ. ಈಚೆ ನೋಡ ಪ್ಲೀಸ್. ನೋಡ ನೋಡ, ಎಷ್ಟು ಚಂದ ಅಲ್ಲ? ತಿರುಗ ಮರೆ, ಪ್ಲೀಸ್. ಇಂಚಿ ತಿರುಗ್ಲೆ ಬಾಬಾ, ಹೊರ ತಿರುಗ್ಲೆ ತಾ. ಆ ವಿಸಿಲ್ ಬಣ್ಣ ತಿರುಗಿ. ತಿರುಗು ಪ್ಲೀಸ್, ತಿರುಗು. ತಿರ್ಗನ್ ತಿರ್ಗನ್ ತಿರ್ಗನ್. ಕೊರಗಜ್ಜ ಅಂಚು ಪಂಚು. ವಾವ್, ಅವು ತೂಲಯ್ಯ, ಅಂಚು ತಿರುಗುನು. ಈ ರಂಚ ಪನ್ನಗಿ ರಂಚ ಪಂಚ ಮೋಕಿಡಿ ಪನ್ನ ಬರ್ಪುಣ. ಬಾಬಾ ತಿರುಗ್ಲೆ, ಬಂಗಾರು ಬಂಗಾರು ತಿರುಗ್ಲೆ. ವಿಸಿಲ್ ಬಣ್ಣಗ ಇಂದು ಮಲ್ಪುಂಡು ಆಯ್ತಾ? ಹ್ಮ್, ಇಜ್ಜಿ, ಮಸ್ತ್ ಜನ ಪ್ಲೀಸ್ ಬರ್ತಾರೆ. ಪ್ಲೀಸ್ ಪ್ಲೀಸ್, ಹೊರ ತಿರುಗಿ ಇಂಚಿ ಅಂಚಿ ಇರ್ಲಿ ಇಜ್ಜಿರ್ ಮಗ ನೀನು. ಅಂದ ನಿನ್ನ ಪೊರ್ಲು ತೂವೋಡು, ಜನಕ್ಲು ಬರ್ಪು, ನಿನ್ನ ಪೊರ್ಲು ತೂಯರೆಗ್. ಇದು ಅಂಚಿ ಪೂರ ತಿರುಗಿದು ಸೊಕ್ಕು ತೋಜಂಡ ಹಾಪುಂಡ. ಪ್ಲೀಸ್ ತಿರುಗ್ಲತೆ ಬಂಗಾರು, ತಿರುಗ್ಲೆ ಬಾಬಾ. ಓ ಮೈ ಗಾಡ್. ನಾನಂತೂ ನೋಡಿದ್ದೆ. ಇದು ನೋಡಿ ನೋಡಿ ನೋಡಿ. ಕೆರೆ ಅವು ಪಾಪ ಅದು. ಏ ಬೇಕೇರೆಯ ಚಿಕ್ಕ ಯಬ್ಬೋ ಮಿತ್ತುಡು. ಎಷ್ಟು ಬೇಕಷ್ಟು. ಮೇಯ್ ಕೊಂಚುಂದ್ಯಾ? ಟ್ರಿಂಕೆಟ್. ಟ್ರಿಂಕೆಟ್ ಅಂತ ಎಲ್ಲಿ ಉಂಟು? ಅದಲ್ಲಿ ಬೇಡನೆ, ಹೋಗುವನೆ. ಇದೆಲ್ಲ ಬೇಕಾ ನೋಡ್ಲಿಕ್ಕೆ ಅದಲ್ಲಿ? ಯಾವಳ ಇವಾಗ ಫೋನ್ ಮಾಡ್ದವಳು ನನಗೆ? ಹುಚ್ಚು ತೂದು ಪೋಡಿ ಒಂದು ಇಲ್ಲೇ ಮೇಲ್ ಪೋಡಿ ಒಂದು ಒಂದು ಹುಚ್ಚು ದಾದಾಪುಂಡು. ಧೈರ್ಯಡು ಬತ್ತ ತೂಪುನಕ್ಲೆ ಎಂತುಲೆ ಮೂಲು. ಎಂ ಪಂಡೆ ಪೋಯಿಂದ್ ಕೇಂಡಿಜೇರ್ ಇತ್ತೆ ಮೂಲು ಪೋಡಿಯಂ ಪೋಡಿಯಂ ತೂ ಒಂದುಲ್ಲೇರು ಪೋತಿನಕ್ಲು ಮೋನೆ ತೋಜಾಲೆ. ಏ ಫೋಟೋ ದೆಪ್ಪಲಿ ಆಯ್ತಾ? ಹಾ, ದೆಪ್ಪೊಲಿ ದೆಪ್ಪೊಲಿ ದೆಪ್ಪೊಲಿ. ಅವು ಧೈರ್ಯಡು ತುಯ್ಯ ವಿಡಿಯೋ ಕ್ಯಾಪ್ಚರ್ಡ್ ಉಂಡು. ದಿಂಪ ಚಿರತೆ, ಚಿರತೆ ನಾಡೊಂದಿಲ್ಲ. ಹೌದೌದು, ಆಮೇಲೆ ನೋಡುವ, ಆಮೇಲೆ ನೋಡುವ, ಆಮೇಲೆ ನೋಡುವ. ಅಲ್ಲ, ಅದು ಹಾರಿದ್ರೆ ಲಾಸ್ಟ್ ಟೈಮ್ ಬನ್ನ ಸಿಂಹ ಸಿಂಹ ತಿಕ್ಕಿಂಡಿ. ಹೌದೌದು, ಸಸ್ಯಾಹಾರಿನ ಒಂದ್ ಕಡೆ ಬಿಟ್ಟಿದ್ದಾರೆ, ನಿನ್ನಂತ ಮಾಂಸಾಹಾರಿನ ಇನ್ನೊಂದ್ ಕಡೆ ಬಿಟ್ಟಿದ್ದಾರೆ. ಎಂತಾದ್ರೂ ಮೋಟಿವೇಶನಲ್ ಸ್ಪೀಚ್ ಕೊಡೆ. ತುಂಬಾ ಖುಷಿ ಆಗ್ತಿದೆ. ಅದು ಮೋಟಿವೇಶನ್ ನೋಡೆ, ಮೋಟಿವೇಶನ್ ಸ್ಪೀಚ್ ಕೊಡಂದ್ರೆ. ಓ ಸಾರಿ, ಎಕ್ಸ್ಪೀರಿಯನ್ಸ್ ಆದ್ರೆ ಹೇಳಿ, ಪರವಾಗಿಲ್ಲ. ತುಂಬಾ ಖುಷಿ ಆಗ್ತಿದೆ ಇಲ್ಲಿಗೆ ಬಂದು. ಹಾ, ಎಂತ ನೋಡಿದೆ? ಹಾವು ಬಿಟ್ರೆ ಬೇರೆ ಏನು ನೋಡಿಲ್ಲ. ನವಿಲು, ನವಿಲು ನೋಡಿದೆ. ಒಂದು ಹುಲಿ ನೋಡುವ ಅಂದ್ರೆ ಹುಲಿ ಕಾಣುದಿಲ್ಲ ಮಾರ್ರೆ. ಸಿಂಹನೂ ಇಲ್ಲ, ಎಲ್ಲ ಹೋಗಿದೆ. ನಾವು ಬಂದಿದ್ದೇವೆ ಅಂತ ಅಡಗ್ ಕೂತ್ಕೊಂಡಿದೆ. ಅಲ್ಲೆಂತ ಕಾಡೆಮ್ಮೆ ಉಂಟು. ಏ ಭಾಗ್ಯ, ನಿನ್ ಫ್ಯಾಮಿಲಿ ನೋಡೆ ಕಾಡೆಮ್ಮೆ. ಸಿಂಹಗಳು ಅಂತೆ, ಒಂದು ಸಿಂಹ ಕೂಡ ಸಿಗ್ಲಿಲ್ಲ. ನಾ ಇದ್ದೇನಲ್ಲ, ನಾ ಇಲ್ಲೇ ಇದ್ದೇನೆ. ನಾಯಿ ಬೇಡ ನನಗೆ, ಸಿಂಹ ಬೇಕು. Emotional damage. ನಾನಿಲ್ಲಿದ್ದೇನೆ ಸಿಂಹ ಅಂದಿದ್ದು ನಾ. ಓಲೆ ಬೋಂಡಿಯಾ ಎನ್ನ ಕ್ಯಾಮರಾ ತೋಜುಜಿ ಕಾಟಿ. ನಿನಗೆ ಈ ಕನ್ನಡಿಲಿ ಯಾವತ್ತು ನಿನ್ನ ಮುಖ ನೋಡುವಾಗಿದ್ದೀನಿ, ಇದನ್ನ ನೋಡೋಕೆಲ್ಲ ಇಂಟ್ರೆಸ್ಟ್ ಬರ್ತದಾ? ಹೊಡಿ ಬಾ, ಹೊಡಿ ಬಾ. ಬಂತು ಬಂತು. ಆ, ಏ ಬಾ. ಬಿಡು ಬಿಡು ಬಿಡು, ಬಾ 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 ಬಾ. ವಾವ್. ಇಲ್ಲಿ ಬಾ, ಪುಟ್ಟಿ ಕರ ಇದ್ದಂಗೆ ಉಂಟು ಪಾಪ. ಚಿಕ್ಕ ಚಿಕ್ಕದು. ಇದಕ್ಕೆ ಬನ್ನಿ ನೀವು, ಕಣ್ ತುಂಬ ನೋಡುದಲ್ಲ, ವಿಡಿಯೋ ಮಾಡ್ಕೊಂಡು ಕೂತ್ಕೊಳ್ಳಿ. ನಾ ಕಾಣುದಿಲ್ಲ ಅಲ್ಲ ಇದರಲ್ಲಿ. ಅದ್ರ ಅಡ್ಡು ನಾವು ಕೃಷ್ಣ ಮೃಗ ಆತೆ. ಎಂಚಿನ ಮೃಗ ಓಲಂಡ್ಲ ಓದುದು ಬಲ್ಲೆ ಪೊಕ್ಕಡೆ ದಾದ ದಾದ ಪುದರ್ ಬಂದು ನೋಡ್ಚಿ. ಅಂದ್. ಅಲ್ಲ, ಅವು ಎತ್ ಕ್ಯೂಟ್ ಅದು ಬರೋನು. ಅದೇ ಅವು ದೊಂಕುಂಡು ಎಂಚೆಪ್ಪ ದೊಂಕುಂಡ ಅತ್ತು ಕುಟ್ಟುಂಡ. ಅಲ್ಲ ಅಲ್ಲ, ತಾಡುಂಡವು. ಬರಲ್ಲ. ಹೌದೌದಾ ಹೌದೌದಾ, ಓಲ ಓದರೆ ಬರುತ್ತೆ. ಒಂದು ಜಿಂಕೆ, ಬೊಲ್ದು ಜಿಂಕೆ. ಅಬ್ಬಾ, ಮಸ್ತ್ ದೊಂಬುಂಡು. ಮುಳ್ಳು ಹಂದಿಗೆ ಯಾನ್ ತೂತಿಜಿ. ಅವು ಮುಳ್ಳು ರಟ್ಟ ಉಂಡ ಅಂದತ. ಕುಟುಂಬದ ಕೈ ತಲು ಬರೋದಿಲ್ಲ. ಅವೇ ನೀನಂತದ್ದು ನೀನಂತದ್ದು. ಏಯ್, ಮುಳ್ಳು ರಟ್ಟುಂಡು. ಮೊಸಳೆ ಅದು ಆಕ್ಚುಲಿ ಮಲಗಿಲ್ಲ. ಕಟ್ಟಿಗೆ. ಕಟ್ಟಿಗೆ ಅಲ್ಲೇ, ಮೊಸಳೆಲೆ. ಕಟ್ಟಿಗೆ ಅಲ್ಲಲೇ, ಮೊಸಳೆಲೆ ಅದ. ಅವು ಆಕ್ಚುಲಿ ಜೈಜ್ಜಿ ಗೊತ್ತುಂಡೆ, ಐಕ್ ಪನ್ಪುನ್ ಮೊಸಳೆ ಕಣ್ಣೀರು ಪನ್ಪೇರು. ಅವು ನಾಟಕ ಮನ್ಪುನಿಗೆ. ಅವು ಕೈತಡೆ ಪೋಯಿನೆನ್ ಬಸಕ್ಕ ತಿನ್ಪುಣು. ಏನ್ ಪಂಡಿರಿ ಯಾ ಮಾತೆರೆಗ್ಲ ಪಣ್ಣಿ ತುಲ ಏರೆಗ್ಲ ಗೊತ್ತಿಜ್ಜಂಡಿ. ಹೊಸ ಹೊಸ ವಿಷಯ ಅನ್ಪುರ ಎಂಕ್ಲು ಪನ್ಪ. ಇದೆಯಾ ಪ್ರಾಣಿ? ಪ್ರಾಣಿಗಳು ನಮ್ಮ ತಿನ್ಯರೆ ಭತ್ತ ತಿನ್ ತಿನ್ ಕ್ಲೋಸ್ ಅప్పుడు ತೆಪ್ಪುಗ. ಆಂಡ್ ಇಂದು ಲೆಮನ್ ಜ್ಯೂಸ್ ತಿನ್ನೆ. ಕಷ್ಟ ಪಟ್ಕೊಂಡು ತಿಂತಿದ್ದಾರೆ. ಯಾವ್ಯಾವ ವಿಡಿಯೋ ಮಂತ್ನಾಗೆ ಸೋಕ್ಲ ತಿನ್ಪೇರು ಐದು ಬಾ. ಎಂಕ್ಲ ತಿಂದದಾಂಡ್ ಮ್ಯಾಗಿ ತಿಂದ, ಬೊಕ್ಕ ಬ್ರೆಡ್ ಆಮ್ಲೆಟ್ ಪೂರ ತಿನ್ನಿನಿ. ಅನ್ಸ ಇತ್ತೆ ಪೋಪುನ್ ಬಚ್ಚು ನೆಟ್ ನಡಪೆರ. ಆ ಬಚ್ಚಿನ್ ಮಸ್ತ್ ಬಚ್ಚಿನ್ ಕರಡಿ ಪೂರ. ನಾನು ಕರೆಕ್ಟ್ ತೋಜಾರ ಜಾವ್, ಮಸ್ತ್ ದೂರಡ್ ಉಂಡು. ಐನ್ ಪೂರ ತೋಜಾರ ಜೋ, ಪೂರ ಕೈತಲ್ ಉಂಡು. ಐನ್ ಮಾತ್ರ ನಾನು ಕ್ಯಾಪ್ಚರ್ ಮಂದಿನಿ. ಬೊಕ್ಕ ಮೂಲೆ ಬತ್ತ ತುಂಡ ಶೋಕತೆ. ಅನ್ಸ ಒಲ್ಪನ ಸೌಂಡ್ ಕೇನೊಂದು ಬಚ್ಚಿನ್. ನಿನ್ನ ಕುಟುಂಬದಕಲ್ ತೂಲೆ ಮರ್ಯಾದೆ ಇಜ್ಜಿ ಇಜ್ಜಿ. ಹೌದಾ ಹೌದಾ, ಪಂಜಿಯಾ? ಅಲ್ಪ ಪಂಜಿ ಉಂಡು, ಜೈದುಂಡು ಕಾಡು ಪಂಜಿ. ಅವು ಗೊತ್ತಾಪುಜಿ, ಅವು ವೀಡಿಯೋ ತೋಜಿ. ಮಸ್ತ್ ಉಂಡತ. ಅವು ಮಣ್ಣದ ಕಲರ್ ತೋಜೊಂದುಂಡು. ಅಂಚ ತೋಜಾರ ಆಪುಜಿ. ಅಲ್ಪ ಉಂಡು, ಅಲ್ಪ ತೋಜುನ. ವಿಜ್ಞಾನ ಕೇಂದ್ರ ಬತ್ತ. ಗಾಯತ್ರಿ, ನಿಂತ್ಕೊಳ್ಳಿ. ಇದರಲ್ಲಿ ಬನ್ನಿ. ಆ್ಯಕ್ಚುಲಿ ಇದರಲ್ಲಿರೋದು ಕರೆಕ್ಟ್. ಇದು ನಾವು ಚೆನ್ನಾಗಿದ್ದೇವೆ ಆಯ್ತು. ಇದರಲ್ಲಿರೋದು ನೋಡಿ, ಕರೆಕ್ಟ್ ಹಿಂಗೆ ಇದ್ದೀವಿ. ಇದೆಲ್ಲ ಫನ್ ಇದರಲ್ಲೆಲ್ಲ. ಇದ್ರಲ್ಲಿ ನಂಗೆ ನಗು ಬರ್ತದೆ. ಎಂತಲ್ಲ ಶ್ಯಾಡೋ ಮೂಲು. ಹಾಯ್ ಶ್ಯಾಡೋ, ಎಂಕಲ್ ನನ್ನ ಶ್ಯಾಡೋ, ಕಲರ್ ಕಲರ್ ಶ್ಯಾಡೋ ಬರ್ಪು. ರುಂಡ ಮಾತ್ರ ಉಂಟೆ. ನಾನು ವಿಡಿಯೋ ಮಾಡ್ತಿದ್ದೀನಿ. ಎಲ್ಲುಂಟು ನಿಂದು? ಅಲ್ಲಿ. ಅತ್ತಾಗಲ್ಲ ಮಂಡೆ ಅಲ್ಪ ಪೋಯಿನಿಯಾ. ರುಂಡು ಮಾತ್ರ ಕಾಣುದು. ಏ, ನಾನು ಒಂದು ಡಿಂಪ ಹೋಗು. ಟು do and Abdul, ನೀವೆಲ್ಲಿದ್ದೀರಾ? ಎನ್ನ ವಾವ್. ಪಾತ್ರ ರಾಪುಂಡ. ಇದರೊಳಗಡೆ ಹೋಗ್ಬೋದಲ್ಲ? ಇಬು, ಇಲ್ಲಿ ಬನ್ನಿ. ಇದು ಪ್ರಾಣಿ ತರನೇ ಮಾಡ್ತದೆ. ಅದು ಮೂವ್ ಆಗುದದು ನಾವು ಮೂವ್ ಆದಂಗೇನೆ. ನಾನು ಹೆದ್ರೋದೆ ಮಾರ. ಇದು ಅಲ್ಲಾಡಿಲ್ಲ ಅಂದ್ರೆ ಸಾಕು. ಇದು ಅಲ್ಲಾಡಿದ್ರೆ ನಾನು ಸತ್ತೆ. ಇಲ್ಲಿ ನೋಡ್ರಿ. ಇರುವೆ ಸಾಯಿಸ್ತೀನಿ. ಇದು ಪೂರ ನಿಜನಾ? ಆಯ್ತು ಪೋ. ಅದು ಗೊತ್ತುನೆ, ಎಂಕಲ್ ಕುಡ್ಲಡು ಪಂಡ ಪಿಲಿಕುಲಡು ಮೆಟ್ರೋಡ್ ಕುಲ್ದ. ಮೆಟ್ರೋಡ್ ಇಲ್ಲ ಎಂಕಲ್, ಮೆಟ್ರೋಡ್ ಇಲ್ಲ. ಸೇಮ್ ಟು ಸೇಮ್ ಮೆಟ್ರೋನಾತ. ಫೀಲ್ ಅಂಚನೆ ಬಂತು. ಹಾ, ಯಾನಿಗೆ ಪಿದಾಡು ಪಿದಾಡು ಅಂತದ್ದು ಇಪ್ಪನಾಗ ತೂನಾಗ ಮೆಟ್ರೋ ಉಂಡಂದು ಹೇಳ್ತೀನಿ. ಚಂದ ಉಂಟಲ್ಲ? ನಿಮ್ಮ ಇಂಚ ಬರ್ತದೆ ಹೆಂಗ ಬರ್ತದೆ ಹೋಗ್ತಾ. ಇಂದೆ ಅಂಕಲ್ ಉಲ್ಲೇರು, ಅಲ್ಪ ಆಂಟಿ ಉಲ್ಲೇರು. ಒಂಜಿ ಆಂಟಿನ ಮೋನೆ ತೋಜಿ ಬೊಕ ಮೂಲೊಂಜಿ. ಸಾರಿ, ಹಿಂದೂ ಆಂಟಿ. ಅಂಕಲ್ ಪೋಕ ಇಂದ ಎಂಕ್ ಎಕ್ಕೊಂಡು, ಎಂಕ್ ಎಕ್ಕೊಂಡಿಂಪ ಫಸ್ಟ್ ಟೈಮ್. ಗೀತಾ, ಇಂಚಿತ್ತಲ್ಲ ಮೆಟ್ರೋಡ್ ಪೋಪುಂಡು, ಮೆಟ್ರೋಡ್ ಪೋಪುಂಡು. ಅಂಕಲ. The next day. Museum ಇದೆ, ಮ್ಯೂಸಿಯಂ. ಹಾಯ್ ಎಂಕ್ಲ, ಇನಿ ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲ. ಇತ್ತೆ ಎಂಕ್ಲ ಬಿಜಾಯ್ ಮ್ಯೂಸಿಯಮ್ಗ್ ಬೈದ. ಮಸ್ತ್ ಬಂಗಾಡ್ ಲೊಕೇಶನ್ ಪೂರ ಪಾಡೊಂಬ ಬೈದಿನಿ. ಗೊತ್ತುಜ್ಜಿ, ಇಂದುವೆ ಇಂದುವೆ ಅತ್ತಯ ಮ್ಯೂಸಿಯಂ ಪಾರ್ಕ್ ಉಂಡು ನೆಟ್ಟೆ. ಹೈಟೆ ಬರೀತು ಮ್ಯೂಸಿಯಂ ಪಾರ್ಕ್ ಅಂದು. ಇತ್ತೆ ಮಿತ್ತು ನಡ್ತಂಪು ಒಂದಿಲ್ಲ. ಮೋಸ್ಟ್ಲಿ ನೆಟ್ಟೆನೆ ತೋಜೋಡು. ತೂಕ, ಗ್ರೀನರಿ ಪೂರ ಶೋಕು, ಮಸ್ತ್ ಮಲ್ಲ ಉಂಡು. ಪಿದೈ ಉಲೈ ಪೋದು ಪಿದೈ ಬರ್ತದ ಎಂಕಲ್. ಅವಳು ಫೋಟೋಸ್ ವೀಡಿಯೋಸ್ ದೆಪ್ಪರೆ ಇಚ್ಚಾಣ ಅಂಚ ದಾದ ಶೂಟ್ ಮಂತೀಚಿ. ಬೊಕ್ಕ ಮಸ್ತ್ ಶೋಕ್ ಇತ್ತುಂಡು. ಎಂಕ್ ಎಲ್ಲಿಪ್ಪು ನಾ ಬೈದೊಡಿತ್ತೇನೆ. ಎಂಕಲ್ ಬೈದಿದ ಇತ್ತ ಬೊಕ್ಕ ತೂವೋಡು. ದುಂಬುದ ಕಾಲದ ಪೂರೆಲ್ಲ ಸಂಗ್ರಹ ಮಂತದ್ದು ಇತ್ತೇರು. ಭಾಗ್ಯ, ಹೇಳೆ, ಹೆಂಗನಿಸ್ತು? ಖುಷಿ ಆಯ್ತು, ಖುಷಿ ಆಯ್ತು. ಎಂತಕ್ಕೆ ಅಂದ್ರೆ ನಂಗೆ ಸ್ವಲ್ಪ ಮ್ಯೂಸಿಯಮ್ಸ್ ಎಲ್ಲ ಸ್ವಲ್ಪ ಜಾಸ್ತಿ ಇಷ್ಟ. ಅದಕ್ಕೆ ಇದೇ ಪ್ಲೇಸ್ನ ಸೆಲೆಕ್ಟ್ ಮಾಡಿದ್ವಿ. ನೆನ್ನೆ ಒಂದು ಪ್ಲೇಸಿಗೆ ಹೋಗಿದ್ವಿ, ಇವತ್ತೊಂದು ಪ್ಲೇಸಿಗೆ ಹೋಗಿದ್ವಿ. ಎರಡು ಕೂಡ ಚೆನ್ನಾಗಿದೆ. ಶೋಕ್ ಉಂಡು. ದುಂಬುದ ಕಾಲದೇನು ಪೂರ ಏತ್ ಶೋಕ್ ಮತ್ತು ನೀಟಾದ ದೀತೇರು. ಓಕೆ, ನಿಕ್ಲೆಗ್ಲ ಟೈಮ್ ಇತ್ತಂದ್ರೆ ಇಂಚಿನ ಪ್ಲೇಸ್ ಪೂರ ಬರೋಡಾಪ. ಬೇತೆ ಓಡೆ ಓಡೆ ಪೋಪುನ ಹಿಡ್ದು ಇಂಚಿನ ಪ್ಲೇಸ್ ಬರ್ತನ ಒಂಚೂರು ಇಂಕ್ಲಿನ ಜ್ಞಾನ ವೃದ್ಧಿ ಆಪ ಅದ ಅಲ್ವೇನೆ? ಜ್ಞಾನ ವೃದ್ಧಿ ಆಗುತ್ತಲ್ವಾ ಇಂಥ ಪ್ಲೇಸಿಗೆ ಬಂದ್ರೆ? ಐಕ್ ಮೊಲ್ಲೇನ್ ಪೂರೆಲ್ಲ ತುಂಬ ಆಗಿದೆ ಈಗ ಆಲ್ರೆಡಿ. ಇತ್ತೆ ಇಂಕ್ಲೆ ಮಲ್ಲ ಮಂಡೆ ಆತಂತು ಇಲ್ಲೇ ಮಲ್ಲ ಮಲ್ಲ ಮಂಡೆ ಆತಂದು ಅಂಚ. ಓಕೆ, ನನ್ನ ನೆಕ್ಸ್ಟ್ ಎಲ್ಲಿ ಪ್ಲ್ಯಾನ್? ನನ್ನ ಬೀಚ್ ಪೋಡೊಂದು ಪ್ಲಾನಿಂಗ್ ಇಲ್ಲ. ಸೊ ಸ್ಟೇ ಟ್ಯೂನ್ಡ್. ಕಳ್ಳರಿದ್ದಾರೆ, ಎಚ್ಚರಿಕೆ. ಎಲ್ಲೂ ಮಕ್ಕಳನ್ನ ಬಿಡಬೇಡಿ, ಆಯ್ತಾ? ಹಾಯ್ ಮಾಡು. ಹಾಯ್ ಹಾಯ್. ಕನ್ನಡ, ತುಳು. ಹಾಯ್. ಯಾಕೆ ರೆಸ್ಪಾನ್ಸ್ ಮಾಡ್ತಾ ಇಲ್ಲ ಮತ್ತೆ ಅಲ್ಲ? ಹಾ, ಫೋನ್. ಅಮ್ಮಂಗೆ ಟಾಟ ಮಾಡೋಣ, ಹೋಗೋಣ. ಹೋಗುವ ಬಾ. ಸಂಪತ್ ನಿನ್ನ ಹೆಸರು ಸಂಪತ್ತಾ? ಏ ಸಂಪತ್, ಕೋಕಲು, I. ಓ, ನೋಡ್ಲೇ ಇಲ್ಲ ನಾನು. ಉದ್ದುದ್ದಕ್ಕಿರ್ತದ ಆಟ. ಲಾಸ್ಟ್ ರೀಚ್ ಆಯಾ. ಹೆಂಗೆಲ್ಲ ಆಗ್ತಾ ಇದೆ. ಚಂದ ಉಂಟಲ್ಲ? ಸೂಪರ್ ಉಂಡು. ಸೂರ್ಯನ ಹತ್ರ ಹೇಳು, ಇವಳಿಗೆ ಎ ಸಿ ಆಫ್ ಮಾಡಿಸ್ಬೇಕಂತೆ. ತುಲ ಕೈ ತುಲ. ಚಳಿ ಆಪುಣ್ಗೆ, ಚಳಿ ಆಪುಣ್ಗೆ. ಡಿಂಪಲ್ ಅರ್ಥ ಉಂಟು ಡಿಂಪ. ವೆಜ್ಜಿ. ಅಲ್ಲ, ಅವನ ಅರ್ಥ ಕೊಂಡು ಹೋಗ. ಒಂದೇ ಅಲೆ ಬಾರ ಮಾರ. ವಾ, ಬೀಚ್ ಇರುಲ್ಲ. ನನ್ನ ಪಿದಡುನು ಒಂದು ಎಂಕಿಲ್ ಮಸ್ತ್ ತುಲೆ. ಶೋಕಂಡ್ ಎಂಜಾಯ್ ಮಂತ, ಮಸ್ತ್ ಎಂಜಾಯ್ ಮಂತ. ಬೊಕ್ಕ ಮಸ್ತ್ ವೀಡಿಯೋಸ್ ಪೂರ ಮಂತಾರೆ ಪೋಯಿಜಿ. ಬೊಕ್ಕ ಡಿಮ್ಸ್ ದಯಾ ಅಲ್ಲ, ಚಪ್ಪಲ್ ನೀರು ಪೋಯಿನಿ ತುಯ್ಯರ ಚಲಿಗೆ ತುಲಯ. ಓಕೆ, ಎಂಕಲ್ ನಾನು ಪಿದಡುನು ಮುಲ್ಪಾಡ್ದು. ಅಂಚನೆ ಎನ್ನ ಬ್ಲಾಗ್ನ ಎಂಡ್ ಮನ್ಪ್ಲೆ. ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಅಂಚನೆ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪರೆ ಮರ ಪೊಡ್ಚಿ. ದಯದೀದ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್ ಬಾಯ್. ಮೇರ್ ಲಾಸ್ಟ್ ಏನ ಬ್ಲಾಗ್ ಅಡಿನಿ ಸೊ. ತನ್ವಿ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ, ಲೈಕ್ ಕೊಡಿ. ಮೇರ್ ಲಾಸ್ಟ್ ಏನ್ ಹೇಳ್ತೀಯ ಲಾಸ್ಟ್? Bye bye. ತುಂಬಾ ಬೇಜಾರಾಗ್ತಿದೆ ಸೀರಿಯಸ್ಲಿ. ಮಂಗ್ಳೂರ್ನ ಬಿಟ್ಟು ಹೋಗೋಕೆ ಮನ್ಸಿಲ್ಲ, ಆದ್ರೂ ಒಂದೊಂದ್ಸಲ ಮನ್ಸು ಆಗ್ತದೆ. ಅರಂಚ ಬೇತೆ ಜಾಬ್ ಹೋಗ್ತೀರ. ಮತ್ತೆ ಬರ್ತೆ ಆಯ್ತಾ? ನನ್ನ ವ್ಲಾಗಲ್ಲಿ ಮತ್ತೆ ಬರ್ತಾರಂತೆ, ಯಾವಾಗಂತ ಗೊತ್ತಿಲ್ಲ. So okay, bye, take care all of you.